ಸರಿಲ್ಸ್ ಕಿಚನ್ಗೆ ಯಾನು ಸರಿಲ್ ಮಲ್ಪುನ ಸೊಲ್ಮೆಲು ತುಳು ಜನಕ್ಲೆನ ಪದ್ರಾಡ ತಿಂಗಳೊಡು ನಾಲ್ನೆದವು ಆಟಿ ತುಳು ಸಂಪ್ರದಾಯ ಕಟ್ಟುಕಟ್ಟಾಳೆ ಆಚರಣೆಂಡು ಆಟಿ ಒಂಜನೆ ತಾನಡುಂಡು ಆಟಿ ಎಡ್ಡೆ ಕಾರ್ಯ ಮಲ್ಪಂದಿನ ತಿಂಗೋಲ್ ಭೂತರಾಧನೆ ದಾಂತಿನ ತಿಂಗೋಲ್ ಆಟಿ ತಿಂಗೊಳ್ಡು ಸಾಧಾರಣ ಬರ್ಸ ಇಪ್ಪುಂಡು ಪ್ರಕೃತಿ ಮಾತೆ ಪಚ್ಚೆ ಪಸಿರಾದ ತೋಜುಂಡು ಶ್ರೇಷ್ಠವಾಯಿನ ಅಮಾಸಲೆಡು ಒಂಜಿ ಆಟಿ ಅಮಾಸೆ ಪಾಲೆದ ಮರತ ಕಷಾಯ ಪರ್ಪುನ ದಿನನೇ ಆಟಿ ಅಮಾಸೆ ಆಟಿ ತಿಂಗೊಳ್ಡು ಸೀಕು ಸಂಕಟ ಹೆಚ್ಚಾನದವರ ಕೈಪೆ ಕಷಾಯ ಶರೀರಗ ಮರ್ದು ಪನ್ಪುನ ನಿಲೆಟ್ಟು ಪರ್ಪೆರು ಒಂದು ಬಾರಿ ಉಷ್ಣ ಅಂಚಾದ ಜಿಂಜ ಪರ್ಪುಜೆರು ಮಸ್ತ್ ಕೈಪೆ ಆಯ್ನದವರ ಜಿಂಜ ಪರಿಯರ್ಲಾ ಆಪುಜಿ ಪಾಲದ ಮರ್ದು ಪರ್ದು ಮೆತ್ತದ ಗಂಜಿ ಉಣ್ಪೇರು ಮರ್ದದ ಉಷ್ಣಗು ಸಂಪು ಮಲ್ಪರನೆ ತಾರಾಯಿ ಮೆತ್ತದ ಗಂಜಿ ಈ ತಾರಾಯಿ ಮೆತ್ತದ ಗಂಜಿ ಆಟಿಡು ಮಾತ್ರ ಅತ್ತು ಬೇತೆ ಸಮಯಡ್ಲ ತಿನ್ನೋಲಿ ಒಂದು ಮಸ್ತ್ ಸಂಪು ಜೀವಾಗ್ಲ ಮಸ್ತ್ ಎಡ್ಡೆ ಈ ಮೆತ್ತೆ ಗಂಜಿನ ವಾರಗ 2 ಸರಿ ತಿಂದುಂಡ ನಿಕ್ಲೆನ ಪೊರ್ಲು ನನಾತ್ ಹೆಚ್ಚಾಪುಂಡು ಈತ ವಿಡಿಯೋಡು ಈ ಮೆತ್ತದ ಗಂಜಿನ ಎಂಚ ಮಲ್ಪುನಿ ಪಂಡದು ಪಂದು ಕೊರ್ಪೆ ಮುಲ್ಪಯನ ಒಂಜರ ಕಪ್ ಅರಿದೆ ತೊಂದೆ ನಮ್ಮ ನುಪ್ಪು ಮಲ್ಪುನ ಅರಿಲ ಹಾಪುಂಡು ಇಜಂಡ ಬೊಳ್ಳಂತೆರಿಲ ಯೂಸ್ ಮಲ್ಪೊಲಿ 3 ಟೇಬಲ್ ಸ್ಪೂನ್ ದಾತ ಮೆತ್ತೆ ಉಂದೇನು ದೆಕ್ಕದು ನಮ್ಮ ನೆನೆತದ್ದಿಯೋಡು ಒಂಜಿ 6-7 ಗಂಟೆ ನೆನೆತದಿಂದ ಹಾಂಡ ಅಂಚನೆ 1 ಕಪ್ ತಾರಾಯಿ ಉಂದೇನು ನಮ್ಮ ಕಡೆದಿಯೋಡು ಇಜಂಡ ತಾರಾಯಿದ ಪೇರಿಲ್ಲ ಪಾಡೋಲಿ ಮುಲ್ಪಯ್ಯನು ಒಂಜಿ ತುಂಡು ಓಲೆ ಬೆಲ್ಲನ ಪಾಡ್ದೆ ಓಲೆ ಬೆಲ್ಲ ಇಜಂಡ ಸಾದಾ ಬೆಲ್ಲ ಇಜಂಡ ಸಕ್ಕರೆ ಪಾಡ್ದು ತಿನ್ನೋಲಿ ಒಂದು ಎಂಚ ತಿಂಡಲ ಮಸ್ತ್ ರುಚಿಯಾದಿಪ್ಪುಂಡು ಇತ್ತೆ ಮುಲ್ಪಯ್ಯನ ದುಮ್ಮಿನನಿ ರಾತ್ರಿ ಈ ಮೆತ್ತೆನ ನೆನೆತದ್ದೀತೆ ಹುಲ್ಲೆ ಕಾಂಡೆ ಉಂದೇನು ಮಲ್ಪುನಾಗ ಒಂದು ಸರಿಯಾದ ನೆನೆತು ದುಪ್ಪುಂಡು ಅರಿನ ದೆಕ್ಕದೀತೆ ಈತ ಮೆತ್ತೆ ಪಾಡ್ಲ ಕೈಪೆ ಬರುಪಂದು ನಮ್ಮ ಎನ್ನುವ ಆಂಡ ಒಂದು ಕೈಪೆ ದಾಲ ಬರ್ಪುಜಿ ದಯಪಂಡ ಅರಿ ಬೊಕ್ಕ ತಾರಾಯ್ದ ಪೇರ್ದೊಟ್ಟಿಗೆ ಮಿಕ್ಸ್ ಆದ ಕೈಪೆ ಒಂಚೂರ್ಲ ಉಪ್ಪುಜಿ ಮುಲ್ಪಯ್ಯನ ತಾರಾಯಿನ್ಲ ಕಡೆದಿತ್ತೆ ತಾರಾಯಿನ ಕಡೆಯೋಲಿ ಇಜಂಡ ತಾರಾಯ್ದ ಪೇರೆಲ್ಲ ದೆತ್ತದ ರೆಡಿ ಮಲ್ತದಿಯೋಲಿ ಇತ್ತೆ ಯಾನು ಮುಲ್ಪೊಂಜಿ ಪ್ರೆಷರ್ ಕುಕ್ಕರ್ ದೆತ್ತೊಂದೆ ಐಟ್ ನೀರು ಕಾಯರದೀತೆ ನಿಕಲ್ ಬೋಡಾಂಡ ಬೇತೆ ಪಾತ್ರೆ ಇಡ್ಲ ಒಂದೇನು ಮಲ್ಪೊಲಿ ಮುಲ್ಪ ಯಾನು ಪ್ರೆಷರ್ ಕುಕ್ಕರ್ಡ್ ಬಾರಿ ಬೇಗನೆ ಆಪುನು ಪಂದು ಮಲ್ತೊಂದುಲ್ಲೆ ಕುಕ್ಕರ್ಗೆ ನಮ್ಮ ದೆಕ್ಕದ್ದೀತಿನ ಅರಿನು ಪಾಡ್ದು ಅಂಚನೆ ನೆನೆತದ್ದೀತಿನ ಮೆತ್ತೆನ್ಲ ಮುಲ್ಪ ಯಾನ್ ಸೇರ್ಪೊಂದುಲ್ಲೆ ಇದು ಮಲ್ಪರೆ ಬಾರಿ ಸುಲಭ ಅಂಚನೆ ಆರೋಗ್ಯಗೆ ಏತು ಎಡ್ಡೆ ಅಂಚನೆ ಸೌಂದರ್ಯಗೆಲ್ಲ ಒಂದು ಮಸ್ತ್ ಎಡ್ಡೆ ರುಚಿಗೆ ಬೋಡನತ್ತು ಉಪ್ಪು ಪಾಡೊಂದುಲ್ಲೆ ಇತ್ತೆ ಒಂದೇನು ಒಂಚೂರು ಮಿಕ್ಸ್ ಮಲ್ತದೆ ಕುಕ್ಕರ್ದ ಮುಚ್ಚಳನ್ನು ಕ್ಲೋಸ್ ಮಲ್ತದೆ ಒಂಜಿ 5 ಆಜಿ ಬಿಸಿಲು ಬರ್ಪುನ ಮುಟ್ಟ ಒಂದೇನು ನಮ್ಮ ಬೇಯ್ಪೌಡು ಆಜಿರ್ದು 7 ವಿಸಿಲ್ ಕೊರ್ಂಡ ಒಂದು ಕಂಪ್ಲೀಟ್ ಆದ ಬೇಯ್ತು ದೊಪ್ಪುಂಡು ಇತ್ತೆ ಕುಕ್ಕರ್ದ ಪ್ರೆಷರ್ ಕಮ್ಮಿ ಆತಂದು ಮೆತ್ತೆ ಬೊಕಾರಿ ಎಡ್ಡೆ ಬೇಯ್ತದುಂಡು ಮೆತ್ತೆ ಗಂಜಿನ ವಾರಕ್ಕೆ ಒಂಜಿ 2 ಜನ 3 ಸತಿ ಅಂಡಲ ನಮ್ಮ ತಿಂಡ ಒಂದು ಬಾರಿ ಎಡ್ಡೆ ಇತ್ತೆ ಒಂದಕ್ಕೆ ನಮ್ಮ ಕಡೆದಿತ್ತಿನ ತಾರಾಯಿನ ಪಾಡ್ದು ಮಿಕ್ಸ್ ಮಲ್ಪೊಡು ತಾರಾಯ್ದ ಪೇರು ಪಾಂಡ ಬಾರಿ ರುಚಿ ಹಾಪುಂಡು ತಾರಾಯ್ದ ಪೇರು ಪಾಡಿಬೇಕ ಒಂಚೂರು ಕೊದ್ದಿನ ಒಂದು ಯಾವ ಹದ ಮಲ್ಪರೆ ಒಂಚೂರು ನೀರ್ಲ ಸೇರ್ಪಾದ ಕಂಪ್ಲೀಟ್ ಆದ ಮಿಕ್ಸ್ ಮಲ್ಪೊಡು ಈ ಗಂಜಿ ಚೌಲಿ ಅನಾಗ ಒಂಚೂರು ಗಟ್ಟಿಲ ಆದುಪ್ಪುನ ಅಂಚದು ಮಲ್ಪುನಾಗ ನಮ್ಮ ಒಂಚೂರು ಜಾಸ್ತಿ ನೀರು ಪಾಡ್ನಲ್ಲ ಮಲ್ಲೆಜ್ಜಿ
ಉಪ್ಪು ಆಲ್ರೆಡಿ ಪಾಡ್ದೆ ಆಂಡ ಕಮ್ಮಿ ಆಂಡ ಮುಲ್ಪ ಒಂಚೂರು ಪಾಡ್ದಿನ ಹೈಕೆ ಕುಡೊಂಚೂರು ಏನು ಉಪ್ಪು ಪಾಡೊಂದುಲ್ಲೆ. ದುಂಬಿನ ಕಾಲಡ್ ಮದ್ಮಲೆಗ್ ಹೆಚ್ಚಾದ ಮದ್ಮೆರ್ದು ಒಂಜು ವಾರ ದುಂಬು ಹಿರಿಯಕ್ಕಲು ಒಂದೇನು ಮಲ್ತದ್ ಕೊಡ್ತೇರೆ. ಇನಿ ಕೊಡಿಡು ಈ ಇಂಚಿನ ಕ್ರಮ ಮಲ್ಪೆರ ಇಜ್ಜ ಪಂದ್ ಗೊತ್ತಿಜ್ಜಿ. ಲೋ ಫ್ಲೇಮ್ ಇಟ್ಟು ದೀತು ಒಂದೇನು ಮಿಕ್ಸ್ ಮಲ್ತಂದು ಪೋಡು ಇಜ್ಜಂಡ ಅಡಿಪತ್ತನ ಚಾನ್ಸಸ್ ಉಂಡು. ಮೆತ್ತಡು ಅನೇಕ ಬಗೆತ ಔಷಧೀಯ ಗುಣ ಉಂಡು. ಒಂದು ತಿಂದುಂಡ ನಮಕ್ ನಮ್ಮ ಚರ್ಮದ ಕಾಂತಿಗೂ ಆರೋಗ್ಯಕ್ಕೆ ಮಾತೆಕ್ಲ ಎಡ್ಡೆ. ಮುಲ್ಪ ಯಾನ ಓಲೆ ಬೆಲ್ಲ ದೆತ್ತೊಂದೆ. ಓಲೆ ಬೆಲ್ಲ ಇಜ್ಜಂಡ ಸಾದ ಬೆಲ್ಲನು ಕೂಡ ಪಾಡೋಲಿ. ನಿಖುಲ್ಲ ಟ್ರೈ ಮಲ್ಪಲೆ ನಿಕ್ಲಿಗೆ ಖಂಡಿತ ಇಷ್ಟ ಆಪುಂಡು. ಇಷ್ಟ ಅಂಡ ಕಮೆಂಟ್ಸ್ ಪಾಡ್ಲೆ.